ಬಂದುಳೆ ತುಡರ ಪರ್ಬ ನಂಕ್ ಮೂಜಿ ದಿನತ ಪರ್ಬ. ಅಕೇರಿದಾನಿ ಕೈಕಂಜಿಲೆ ಪರ್ಬ ಅಂದ್ ಪಣ್ಪ, ನಮ್ಮ ಹಿರಿಯಾಯಿನಾಯೆ ಬಲೀಂದ್ರನ ಲೆಪ್ಪುನಂಚಿತ್ತಿನ ಪರ್ಬ ಅಂದ್ ಪಣ್ಪ. ಏತ್ ಐಸಿರ ನಂಕ್. ಕಂಜಿ ಕೈಕಂಜಿ ಇಜ್ಜಂದೆ ನಮ್ಮ ಬದುಕಿತ್ತಂಡ ತುಳುವೆರೆಗೆ ಖಂಡಿತ ಇಜ್ಜಿ. ದಾಯಿಜ್ಜಿಂದ್ ಕೇಂಡ ತುಳು ನೆಲತ ಅತ್ ಜಗತ್ತದನೇ ಬೆರಿಬುಳ್ಳು ಕಂಜಿ ಕೈಕಂಜಿ ಬೊಕ್ಕ ಕೃಷಿ, ಭಾರತದ ಬೆರಿಮುಲ್ಲು ಕಂಜಿ ಕೈಕಂಜಿ ಬೊಕ್ಕ ಕೃಷಿ. ಅಂಚಾಯಿನಡ್ದಾವನನೆ ನಮ ಕೃಷಿಕ್ ವಿಶೇಷವಾಯಿನಂಚಿತ್ತನ ಮೌಲ್ಯ. ಕೋಟಿ ಸಂಪತ್ತಿತ್ತಂಡ ದಾನೆ, ಏತ ಆಸ್ತಿತ್ತಂಡ ದಾನೆ, ಏತ ಅಂತಸ್ತಿತ್ತಂಡ ದಾನೆ, ವಜ್ರದ ಕಿರೀಟ ಪಾಡೊಲಿ, ಬಂಗಾರದ ಅಂಗಿ ಪಾಡೊಲಿ, ಒಂಜಿ ಗೇನದ ಬಂಜಿದ ಉಳಯಿ ಬಡವನ ಅರಪೌಡು ನುಪ್ಪೆತ್ತೆ. ಅವುಡ್ದು ಬೇತೆಟ್ಟು ನಂಗೆ ಬಂಜಾರ ಬಂಜಿದ ಬಡವರ ಪೈರೆ ಹಾಕೊಂಡು ಐಕ್ ಬೋಡಾದೆ ಉಣುಪು ದೇವೆರದ ಮಿತ್ತ ದೇವೆರಿಜ್ಜಿ. ಅಚ್ಚರ ಬರವುಗು ವಿದ್ಯಾದಾನ, ತೆರಿವುನ ಬಡವುಗು ಜ್ಞಾನದಾನ, ಬಡವುದ ಉಡಲಿಗೆ ಅನ್ನಾದಾನ, ಜನ್ಮದ ಸದ್ಗತಿಗೆ ತುಳುನಾಡದ ಸತ್ಯೊಳ್ನ ಸನ್ನಿಧಾನ ಅಂದ್ ತೆರಿನಕುಲು ಪಂತೇರು. ಈ ಉಣುಪು ದೇವೆರೆನು ನಂಕ್ ಒದಗಾದು ಕೊರಿಯರೆ ಕಾರಣ ಆವಿನ ಕಂಜಿ ಕೈ ಕಂಜಿಲು ಭೂಮಿಯಪ್ಪೆ ಮೊಕ್ಲೆ ನೆಂಪು ಮಲ್ಪುನು ಎಂಚ ಸರಿ ತೂಲೆ. ಕಿದೆಡ್ದು ಕಾಂಡೆ ಎರು ಬೋರಿಲಿನ ದೇವರು ದೇರೊಂದು ಪೋಪೇರು ನಮ್ಮ ಹಿರಿಯಾಕುಲು ದಪ್ಪೇರು. ಒರ್ಲ ಇರ್ಲ ದಪ್ಪುನಾಗ ಅರೆಗೆ ಬಚ್ಚಲ ಆಪುಂಡು, ಕೈಕಂಜಿಗೆ ಬಚ್ಚಲ ಆಪುಂಡು, ಬೆಸರೆ ಬರ್ಪುಂಡು ಪಣದು ಕಂಟೆಲೆಡ್ದು ಉರೆಲ್ಲಕ್ಕವೇರು. ಓ ಪಂಡದು ಉರೆಲ್ಲಕ್ಕನಾಗ ಎರುಬೋರಿಗ್ಲ ಖುಷಿ ಆಪುಂಡು. ಪಡ ಪಡ ಗಿಟ್ಟ ಗಿಟ್ಟ ಹ್ಮ್ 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 ಪಂಡದು ಶಬ್ದ ಲಕ್ಕನಗ ಖಾಲಿ ನೀರವ ಮೌನ ಇತ್ತಿನಂಚೊತ್ತನ ಪ್ರಕೃತಿ ಮಂಡೊಂದು ಕಾಣೆ ನಾಲೇ ಕಾಲು ಗಂಟೆ ಲಕ್ಕ ದಪ್ಪುನು ನೀರವ ಮೌನ ಇಪ್ಪುನಂಚೊತ್ತನ ಪ್ರಕೃತಿಗೆ ಮೊಕುಲ್ನ ಕಂಟೆಲ್ದ ಉರೆಲು ಶ್ರುತಿಯಾಪುಂಡು, ಪಕ್ಕಿಲ್ನ ಚಿಲಿಪಿಲೆ ಸ್ವರ ಒಂದು ಭಾರಿ ಕೊಂಡಾಟೊಡು ಎರುಬೋರಿ ಕೆಬಿ ಕೊರ್ದು ಭೂಮಿದೊಟ್ಟಿಗೆ ತಾನು ಬೆನ್ಪುನತ್ತ ಮುಖೇನ ನಮ್ಮ ಬಂಜಿ ಜಿಂಜಾವನವು ಏತೊಂಜಿ ನಂಕ್ ಖುಷಿತ ವಿಷಯ. ಉಂದೆ ನಮ್ಮ ನಮ್ಮ ಜೋಕ್ಲೆ ಕಪಾವುನಂಚೆತ್ತನ ತೆರಿಪಾವುನಂಚೆತ್ತನ ಅವಶ್ಯಕತೆ ಉಂಡು. ನಮ್ಮ ಹಿರಿಯಾಕ್ಲೇನ ಒಂದು ಪರ್ಬ ಆಚರಣದ ಮುಖೇನ ಒಂದೇನ ಆರಾಧನೆ ಮಲ್ತದೆ. ಬಂದುಳೆ ನೆನಪುದಿಲ್ಲ, ಆನಿ ಕಾಂಡೆ ಬೇಗ ಜೋಕ್ಲು ಬಾಲೆಯನ್ನು ಪೂರ ಎತ್ತಂಬೋದು ಕಿದೆಕ್ಕೆ ಬಗ್ಗುನು. ಇನಿ ಎರುಕ್ಲೆಲ್ಲ ಎತ್ತಂಬೋದು ಕಾಟಿ ದಿನ ಕಟ್ಟಡು ನಂಗೆ ಮೀಪಾಯ ಎರುಕ್ಲೇನ್ ದಕ್ಕ್ಯಾರ. ಆನಿ ಎರುಕ್ಲೇನ್ ದಕ್ಕ್ಯಾರ ತಾರಿದೊಳಿ, ಕಂಜಿಲೇನ್ ದಕ್ಕ್ಯಾರ ತೆಪ್ಪು. ಪಂಡ ಎರುತ್ತ ಬೆರಿಕ್ ತಾರಿದೊಳಿ ನಮ್ಮ ಮೇಟನ್ ಚೋಲ್ಜಾರು ಎರುತ್ತ ಬೆರಿ ದೆಕ್ಕುಡ ತಾರಿದೊಳಿ ಅವಳು. ಕಂಕೆಂಜಿಲೆಗ್ ಪಾಪ ಈಗ ಬೇನೆ ಆಪುಂಡು ಎಲ್ಲೆ ಕಂಜಿಲೆಗ್. ಅವು ಪೂರ ನಮ್ಮ ತೆಪ್ಪುದ ಕೂರುಡ ಭಾರಿ ಪೊರ್ಲುಡು ದೆಕ್ಕೆರಡು. ಒಂಜಾತ ನೊರೆ ಕಾಯಿಲೆನು ಗುದುದು ದುಂಬುದ ದೆಕ್ಕುನಂಚಿತ್ತನ ಕ್ರಮ ಇಂಚ ಪೊರ್ಲುಡು ದೆಕ್ಕದಾಯಿ ಬೊಕ್ಕ ಒಂಜಿ ಸೋಕುಡು ಐಕ್ಲೆ ಮೇಯರೆ ಕಟ್ಟೆ ಕಟ್ಟದಾಯಿ ಬೊಕ್ಕ ಇಡೀ ಮೇಯ್ ನುಂಗುದಾಯಿ ಬೊಕ್ಕ ನಮ್ಮ ಸೇಡಿತ ಬರವುನು ಒಂಜಿ ಚಕ್ರದ ಒಂಜಿ ಬೋಗುನಿನ ಕನತದೆ, ಆ ಒಂಜಿ ಕೋಪುನ ಕನತದೆ. ಚಕ್ರನ ಒತ್ತುನು ಪೂರ ಕೈ ಕಂಜಿದ ಬೆರಿಕ್ ಬತ್ತಾನ. ಅವು ಒಂಜಿ ಎಲ್ಲಿ ಉಪ್ಪುನ ಎಂಗ್ಲೆ ಖುಷಿಯೇ ಬೇತೆ. ಎಂಗ್ಲಿಲ್ಲ ಒಂಜಿ ಲಕ್ಷ್ಮೀ ಬಣ್ಣಬನಂಚೆತ್ತಿನ ಒಂಜಿ ಗೋ ಇತ್ತಂಡೆ, ಭಾರಿ ಪ್ರೀತಿದ ಗೋವು, ಏಪಲ ಪೇರು ಕೊರೊಂದು ಇತ್ತ. ಎಲ್ಲಿ ಉಪ್ಪುನ ಕಂಜಿಗೆ ಪೂರ ಬೆತ್ತಗು ಪೂರ ಅಯ್ಯನ ಮುತ್ತ ಕೊರೊಂದು ಅತೊಡಿಗೆ ಕೊಂಡಾಟ ಮಲ್ತೊಂದು ಚಕ್ರ ಬರವು ಸೇಡಿತ ಚಕ್ರ ಬರವು ಬರೆಪನೆ. ಮುಂಡೊಗೊಂಜಿ ದಾಸೆ ಬುಡ್ಪಾಯರಂಡು ದಾಸೆ ಮೂಜಿ ನಾಮ ಪಾಡ್ರೆಂಡು ಮುಂಡೊಗು ದಾಸೆ ಅಂಚ ಬೊಕ್ಕ ಉಂದೆನ್ ಪೂರ ಐಸಿರೊಡು ಅಲಂಕಾರ ಮಲ್ತದು. ಎಂಕುಲ ಇಲ್ಲ ಜಾಲುಡೆ ಗೊಂಡೆ ಪೂ ಬುಳೆ ಒಂದಿತ್ತನು. ಈ ಗೊಂಡೆ ಪೂನು ತುರಿದು ಎಂಚ ನೇರ್ಮೀಪಿ ಪರ್ಬದಾನಿ ನಮ್ಮ ಬೆಂದ್ರದ ಮಂಡ್ಯದ ಕಂಟೆಲ್ ಗೊಂಡೆ ಪೂ ಪಾಡೋಣ, ಕೈಕಂಜಿಲ್ನ ಮಂಡೆಗ ಕಂಟೆಲ್ಗಳ ಗೊಂಡೆ ಪಾಡ್ರೆಂಡು. ಗೊಂಡೆ ಪೂತ ಮಾಲೆ ಕಟ್ಟದು ಐಕ ಆನಿ ಐಕ್ಲೆಗ್ ಒಂಜಿ ಪೆಟ್ಟು ಮುಟ್ಟಾರೆಜ್ಜಿ ವಾ ಕಾರಣಗಳ ಕೈಕಂಜಿಲೆ ನೆರ್ರೆಜ್ಜಿ ಭಾರಿ ಮೋಕೆ ಮಲ್ಪರೆ. ಅವಿನ ಕಣತದ ಕಿದೆನ ಪೂರ ನಿರ್ಮಲ ಮಲ್ತದು ಕಿದೆಟ್ ಕಟ್ಟದಾನಗ ಆನಿದ ದಿನ ಪೊಟ್ಟುಗಟ್ಟಿಲ ಪೊಡಿ ಬಜ್ಜಿಲ ತಯಾರಾಪುಂಡು ಕೈಕಂಜಿಲೆಗ್ ಕೊರಿ. ರೈಕ್ಲೆ ಆರೋಗ್ಯ ಹಾಳಾಯರ ಬಲ್ಯತ್ತೆ. ಒಂಜಾತ ಚೀಪೆಲೆನ್ ಕೊರ್ದು ಕೈಕಂಜಿಲೆಗ ಬಂಜಿದ ಪುರಿಲಕ್ಕಂಡ ಐದೊಕ್ಕ ಮರ್ದ್ ಮಲ್ಪೊಡು ಆಪುಂಡತ್ತೆ. ಐಕ್ ಬಳದು ಭಾರಿ ಪ್ರೀತಿ. ಪೊಟ್ಟುಗಟ್ಟಿ ಪೊಡಿ ಬಜ್ಜಿಲ ದೀದ್ ಪೊರ್ತು ಕಂತನಗ ತಡಿಪೆಡುಂದೆನ ದೀದ್ ಐಟ್ ದೀಪ ದೀದ್ ಕೈಕಂಜಿಲೆಗೊಂಜಿ ಆರತಿ ಮಲ್ಪುನಂಚಿತ್ತುನಂಜಿ ಅಪ್ಪೆಲ್ಲನ ಪೊರ್ಲು ಇನಿಕ್ಲಾ ನಂಕ್ ರೋಮಾಂಚನ ಆಪುಂಡು, ಉಡಲ್ ಉರ್ಕಾರ್ದ್ ಬರ್ಪುಂಡು ಒಂದು ಭಾವನೆ. ಅಯ್ಯೋ ಅಪ್ಪೆ ಎಂಕುಲು ಪೆದ್ದದು, ಅಪ್ಪೆ ಪೆದ್ದದು ರಡ್ಡು ವರ್ಷ ಅಪ್ಪೆ ಮಿರಪೇರದ ಪೆರ್ಪು ಪರಿಯಂದಂಡ. ಸೈತಿನವರೆ ಮುಟ್ಟ ಎಂಕ್ಲೆಗೆ ಮೆರೆ ಪೇರು ಪೇರ್ಪು ಕೊಡ್ತಾನ ಅಪ್ಪೆ ಈ ಪಿದೈ ತಿಂದುದು ಉಳೈ ಪೇರು ಕೊಡ್ತುನ ಅಪ್ಪೆ ಈ ನಿನ್ನ ಋಣನೆಂಕುಲು ಎಂಚ ಬೂಟುನು ನಿನ್ನ ಬೆರಿಕು ನುಗನಾಯಿರನು ಕಟ್ಟದು ಎರುಗೋರಿ ನಾಣ್ಲ ನಿನ್ನ ಬೆರಿಕು ನುಗನಾಯಿರನು ಕಟ್ಟದು ಭೂಮಿನ ದತ್ತದ ಬಿತ್ತದ ಅವಲು ಕೊಡಿತಿನಂಚಿತ್ತಿನ ಒಂಜಿ ಅರಿಬಾರಡು ಬತ್ತಿನಂಚ ನುಪ್ಪುಡು ಎಂಕಲ ಬಂಜಿ ಜಿಂಜಾಯಿನಕುಲು ಎಂಕುಲು ಅಜಾದು ಗೋವುನು ಗೋಪ್ಪೆ ಅಂದ್ ಲೆತ್ತಂದಂಡ ಎರುಬೋರಿ ಅವೇನು ನಂದಿಗೋಣೆ ಮೈಸಂದಾಯೇಂದು ಎಂಕುಲು ಸತ್ಯುಳುಂದು ಆರಾಧನೆ ಮಲ್ತೊಂದು ಬತ್ತಿನಕುಲು ನಿಕ್ಲ ಋಣನೆಂಕುಲು ಎಂಚ ಬೂಟಡು ಒವೇ ರೀತಿದ ಸಕ್ರ ಶಬ್ದ ಬಾತೆರಂದೆ ಬೆರಿಕು ನೋಪಡು ದಪ್ಪಡು ಒವೆ ಪೊರ್ತು ಲಕ್ಕಬಡು ಓಲು ಕಟ್ಟಡು ಪುಂಡಿವೈ ಪಾಡಡು ಪಾಡಂದೆಪ್ಪಡು ಒವೇ ಕಾರಣಗೂ ಎಂಕ್ಲೇನು ತೊರ್ಪಂದೆ ತಾಡಂದೆ ಎಂಕ್ಲೇನ ಆದೆರ್ಪಾದು ಎಂಕ್ಲೇನ ಕಾತಿನ ಚೆತ್ತನ ಅಪ್ಪೆ ಗೋವು ಕಂಜಿ ಕೈ ಕಂಜಿ ನಿಕ್ಲೇರ್ದು ಮಿತ್ತೆಂಕ್ಲೆ ಬದುಕದಾದ ಅಂದು ನಮ್ಮ ಆ ಕೈಕಂಜಿಲೇನು ನಮ್ಮ ಹಿರಿಯಾಕುಲು ಪೊರ್ತುಕಂತನಗ ತುಡರು ತೊಚ್ಪಾವನು ಕೈಕಂಜಿಲೆಗ್ ತುಡರು ತೊಚ್ಪಾವನು ಪಂಡದು ಆರಾಧನೆ ಮಲ್ತೊಂದಿರ ಅವೇನೇ ಆ ಕೈಕಂಜಿಲೆಗ್ ತಿನ್ಪವನು ಏತು ತಿನ್ಪಿ ರಾತ್ ತಿನ್ಪವನು ತಿನ್ಪದ ಅವೇನೇ ಪ್ರಸಾದ ಅದು ದೆತೊನ್ನಂಚಿತ್ತನ ಕ್ರಮ ಆತು ಮಾತ್ರತ್ತು ಕೈಕಂಜಿದ ನಾಲು ಕಾರಡು ಎನ್ಮ ಗೊರಸು ಎನ್ಮ ದಿಕ್ಕದ ಸಂಕೇತವು ಮುಂಡೊಡು ನಂಕ್ ರಡ್ಡು ಕಣ್ಣುಲ ಸೂರ್ಯಚಂದ್ರನ ಲೆಕ್ಕ ಸರ್ವೊಡು ಮುಕ್ಕೋಟಿ ದೇವತೆಲುಲಿರಂದು ಲೆಕ್ಕ ಬೀಲೊಡು ನಾಗ ಸಂತತಿ ಉಂಡುಂದು ಲೆಕ್ಕ ರೋಮ ರೋಮಲೆಡು ನಾಗ ಸಂತತಿ ಉಂಡುಂದು ಲೆಕ್ಕ ಆ ರೀತಿ ನಮ್ಮ ತೂಪುನಿ ಅವೇನು ಸೋಕುಡು ಮೂಜಿ ಸುತ್ತು ಗೋವುಗು ಪ್ರದಕ್ಷಿಣೆ ಬತ್ತುಂಡ ಜಗತ್ತಿಗೆ ಪ್ರದಕ್ಷಿಣೆ ಬತ್ತಿ ಲೆಕ್ಕ ಅಂದೆನ್ನದು ಗೋವುದ ಬೀಲ ದೆಕ್ಕದು ನೀರು ಪರಪುನ ಮುಖೇನ ದೇವೆರನ ಪರಿಪೂರ್ಣ ಆರಾಧನೆ ಮಲ್ಪನ ತುಳುವೆರ್ನ ಭಾರತೀಯರ್ನ ಈ ಮುಗ್ಧತೆದ ಭಾವುಕ ಭಕ್ತಿಗೆ ದಾದಂದು ಪನೋಡು ಈ ಕೃತಜ್ಞತೆಗೆ ದಾದಂದು ಪನೋಡು ಒಂದು ಮೂಢನಂಬಿಕೆನಾ ಒಂದು ಮೂಲ ನಂಬಿಕೆನಾ ಅತ್ತು ನರಮಾನಿ ನಿಜವಾದ ನೆಲಮುಟ್ಟ ಬಗ್ಗದು ನಂಕ್ ಏರು ಉಪಕಾರ ಅಕ್ಲನ ಸಭೆ ನೆಂಪುನು ಏಪಲ ದೀವಡು ಬಂಡ್ಬನ ಕೃತಜ್ಞತೆ ದೆತ್ತೊನಡ ಪಣ್ಪುನು ಪ್ರಾಜ್ಞರಿಗೆ ಬಡತನ ಯಾನಂತೂ ಕೃತಜ್ಞತೆ ದೆತ್ತೊಂಡು ಬಣಪನವೇನು ಎನ್ನಿದು ಇನಿಕ್ಕಲ ಗೋವುಗು ಓಲು ತುಣಲೆನ ಕೈ ಮುಗಿವೆ ಇಂಚಿತ್ತಿನ ಗೋಪೂಜೆ ನಡತುಂಡು ಕಂಜಿ ಕೈ ಕಂಜಿಲೆಗ ಆರಾಧನೆ ನಡತುಂಡು ಪೊರ್ತು ಕಂತನಗ ನಮ್ಮ ಚಾವಡಿಡುಪ್ಪುನು ಸತ್ಯುಳು ಆ ಸತ್ಯುಳುಗ ನಮ್ಮ ಒಂದುವೇ ಗೋವುದ ಸತ್ಯೊಳಗೆ ನಮ್ಮ ಗಟ್ಟಿ ದೀವಡುಂದಂಡ ಒಂದುವೇ ಎರುಬೋರಿ ದತ್ತಿನೆಟ ಆತನೆ ಸತ್ಯೊಳಗೆ ಪರ್ಬನ ಚೌತಿಯ ಸಂಕ್ರಾಂತಿಯ ಆರಾಧನ ಓವು ನಡಪುಡುಂದಂಡ ಒಂದೇ ಕೈಕಂಜಿ ಬೆಂದಿನೆಟ್ಟು ಸತ್ಯೊಳಗೆ ನಂಗೆ ಸಂದಾಯ್ತ ಮಲ್ಪೆರೆ ಆತನೆ ಐಕಬೋಡಾದು ಆನಿದ ದಿನ ಚಾವಡಿತ್ತಿನಂಚಿತ್ತನ ಸತ್ಯೊಳ್ಳ ಮನೆ ಮಂಚವು ಪಂಡ ಅವಳು ಮುಗಮೂರ್ತಿ ಬಣಬುನವು ಸತ್ಯೊಳಗೆ ಬೊಕ್ಕ ಬತ್ತನವು ನಮ್ಮ ತಾಕತ್ತಡು ಬತ್ತಿನವು ಮೂಲತವಾದ ಆಕಾರ ಸ್ವರೂಪದಾಂತಿನ ಸತ್ಯೊಳು ಅಗ್ಗಿಡ ಕಂಚಂದಿನ ನೀರಿಡ ಬೊದುಳಂದಿನ ದೊಂಬುಡು ಉನುಂಗಂದಿನ ಗಾಲಿಡು ರಾವಂದಿನ ಆ ಜಂದಿನ ಮಾ ಜಂದಿನ ಓ ಜಂದಿನ ಅಳ ತಿಕ್ಕಂದಿನ ಎನಿಕೆಗೆ ತಿಕ್ಕಂದಿನ ಆ ಸಗತಿಗೆ ನಮ ಮಲ್ತ ಬಗತಿ ಐದಾತ್ರ ನಂಕ ಮುಗತಿ ಪಣ್ಪುನ ನಂಬಿಕೆಡು ಆರಾಧನೆ ಮಲ್ತನ ಸತ್ಯೊಳಗೆ ಅವೇ ಮಂಚೌಡು ಪರ್ಬದ ಬಜಿಲ್ ಬಲಸುನ ಪರ್ಬದ ಪೊಟ್ಟುಗಟ್ಟಿ ಬಲಸುನ ಐದೊಕ್ಕ ಧೂಪ ಕೊರ್ಪುನಂಚಿತ್ತನ ದೀಪದೀ ಧೂಪ ಕೊರ್ಪುನಂಚಿತ್ತನ ಬೊಂಡ ಕಡತದ ದೀಪುನಂಚಿತ್ತಿನ ಈ ಪದ್ಧತಿಲಿ ಒಕ್ಕ ಸೀದಾ ಕೃಷಿ ಬದುಕುಡು ಇತ್ತಿನಗಳು ಕಂಡ ಇತ್ತಿನಗಳು ಕಂಡದ ಕರೆಕ್ಟ್ ವೇಳೆ ಕಂಡ ಇಜ್ಜಿಂದ ದೈವಸ್ಥಾನದ ಅಂಗನೊಡು ಚಾವಡಿದ ಅಂಗನೊಡು ಬಲಕಿ ಮರ ಸಾನಾದಿಗೆ ಪಂಡ ಅಂತರದ ತುಡರ್ ಬಡವಿರುಂದಂಡ ಒಂಜಿ ಲೆಂಕಿರಿನ ಕೊಡಿ ದೂಂಚಿ ಮಲ್ತದು ಐಕ್ ಬನ್ನಂಗ ತೆಪ್ಪು ಅವೇನು ನಡುಕು ಹೊಟ್ಟೆ ಮಲ್ತದು ನಡು ಹೊಟ್ಟೆ ಮಲ್ತು ಪೂರ ತುರಿದು ಐನ ಅಂತರ ಮು ಕಮ್ಮಿಂದ ಮೂಜಂತರ ಎತ್ತರಂಡ ಏಳಂತರ ಇಂಚ ಮಲ್ತದು ಐಕ್ ನಮ್ಮ ತುಡರ್ ದೀಪನೆ ತುಡರ್ ದೀದು ಐತ ಮುದೆಲ್ಡು ನಮ್ಮ ವಿಶೇಷವಾದ ಸೇರ ಪಾವನಿಟ್ಟು ಬಜಿಲ್ ಕನ ತೀಪನೆ ಇರದೀದು ಬಜಿಲ್ ಕನ ತುಳೊಂಜಿ ಸುತ್ತದೀಯರನು ಇದು ನಮ್ಮ ಬಲೀಂದ್ರ ಲೆಪ್ಪನ ಕ್ರಮ. ಅವೇ ಕೆಲವು ಕಡೆದಾದ ಮಲ್ತೀರ ಮರಟ್ಟಿ ಪರಿಪೂರ್ಣವಾದ ಕೆತ್ತದು ಶಾಶ್ವತವಾಯಿನಂಚಿತ್ತನ ಬಲಿಕೆ ಮರ ಸಾನಾದಿಗೆ ಮಲಪುಲ ಪದ್ಧತಿ ತುಳು ನೆಲಟುಂಡು ದೇವಸ್ಥಾನಡು ದೈವಸ್ಥಾನಡು ಉಂಡು ಅವು ಸರಿ. ಇಂಚ ಈ ತುಡರ ಕಂಬದ ಮುದೆಳ್ ಬಲಿಕೆ ಮರ ಸಾನಾದಿಗೆ ಮುದೆಳ್ದು ಕಿನ್ನಿ ಕಿನ್ನಿ ಜೋಕುಲಿಡ್ದು ಬತ್ತನ ಎಲ್ಪಪ್ರಾಯದ ಪರಬೇರುವರೆ ಮುಟ್ಟುಗಳ ಪೂರ ಸೇರ್ದು ಕೈಟ್ ಬಜಿಲ್ ಬತ್ತದು ನಮ್ಮ ತುಳುವಾಲೆ ಬಲೀಂದ್ರ ನೆಂಪು ಮಲ್ಪನಂಚಿತ್ತನ ಪೊರ್ತವು ಏತು ಪೊರ್ಲುಡು ಬಲೀಂದ್ರ ಲೆಪ್ಪೇರು. ಗರ್ಗಲ್ಲು ಕಾಯಾನಗ, ಬೊಲ್ಗಲ್ಲು ಪೂವಾನಗ, ತುಂಬೆದಟ್ಟು ಕೂಟಾನಗ, ನೆಕ್ಕಿದಟ್ಟು ಆಟಾನಗ, ದಂಟೆದಜ್ಜಿ ಮದಿಮಲಾನಗ, ಉರ್ದು ಮದ್ದೋಲಿ ಆನಗ, ಕೊಟ್ರಂಜಿಡು ಕೊಡಿಯರ್ನಗ, ಮಂಜೋಳು ಪಕ್ಕಿ ಮೈಪಾಡ್ನಗ, ಕಲ್ಲ ಬಸೈ ಮುಕ್ಕುರ್ದಕ್ಕನಗ, ಕಲ್ಲ ಕೋರಿ ಕೆಲೆಪುನಗ, ಅಲೆಟ್ಟು ಒಳ್ಳೆ ಮುರುಕುನಗ, ಅರಕದ ಹೊಟ್ಟೆ ಓಡುಡು, ಮಯನದ ಮೋಂಟು ಜಲ್ಲುಡು, ಪೊಟ್ಟುಗಟ್ಟಿ ಪೊಡಿ ಬಜಿಲ್ನ ಪಡೆಯರೆ, ಅಲ್ಲಿ ಕಡಲು ಸುಳ್ಳಿ ಕಡಲು ನೆತ್ತೆರಿ ಕಡಲು ಪಾಮಾಜಿ ಕಡಲು ಉಪ್ಪಿ ನೀರ ಕಡಲು ಚಪ್ಪೆ ನೀರ ಕಡಲದ ಪೇರ ಕಡಲದ ಆಯೆರೆದ ಕೀಲು ಕಂಚಿ ಮೇಲು ಕಂಚಿ ಕಂಚಿ ಕಡಗಂದ ಕುಳ್ಳುದರ ಮನೆ ನೆಲ್ಲಿದ ಮರತಡಿಟಿತ್ತಿನವು ಅಲ್ತಿಡಿ ವಾಲಗಾಯಿ ನಂಚಿತ್ತಿನ ಬಲೀಂದ್ರೆ ನಮ್ಮ ತುಳುವ ನೆಲಕ ಬರಡು. ಆಟಿದ ಅಮಾಸೆಗೆ ಸೋಣದ ಸಂಕ್ರಾಂತಿಗೆ ಬೊಂತೆಲ್ದ ಕೊಡಿ ಪರ್ಬಗು ಬಲ್ಲಾ ಬಲೀಂದ್ರ ಅಂದು ಯಜಮಾನೆ ಪನ್ನಗ ಸೇರ್ದಿನಕಲು ಮಾತೆಲ್ಲ ಕೂ ಬಣ್ಣದ ಬಜಿಲ್ ದಕ್ಕದು ಬಲೀಂದ್ರನ ಲೆಪ್ಪು ನಂಚಿತ್ತಿನ ಸಾಗ ಸಡಗರ ಸಂಭ್ರಮ ಐಸಿರ ಏತ್ ಸೋಕು. ಆಟಿದ ಅಮಾಸೆಗೆ ಬಲೀಂದ್ರೆ ಬರಡು ದಾಯಿ ಬರಡು. ಆಟಿದ ಅಮಾಸೆಗೆ ತನ್ನ ಅಪ್ಪೆನ ಕಡಪುಡುವೆ ದಾಯಿಗಂದು ಕೇಂಡ ಭೂಮಿ ಅಪ್ಪೆ ಪಚ್ಚೆ ತೆಗಲದ ಐಸಿರದ ದುತ್ತೈ ತುಡಿಪ್ಪು ನಂಚುತ್ತನ ಪೊರ್ತು ತನ್ನ ಜೋಕುಲೆಗೆ ಒವೇ ರೀತಿಯ ಸೀಕ್ ಸಂಕಟ ಬರಂದಿನಕ ಈ ಮಾತ ದೈ ಬೂರು ಬಳ್ಳಿ ಮರತ ತೆಗಲೆಲೆನ ಕೆತ್ತೆಲೆನ ಬೇರೆಲೆನ ದೆತ್ತದು ಕಾಯೇರು ಕಣಪಡೆ ರಡ್ಡಿನ ಬಿಡ್ದು ಮಾತೆತ್ತಲ ಕೆತ್ತೆ ತೆಗಲೆ ಬೇರುದ ಕಷಾಯಳೆನು ಕೊರಡು ಮಲ್ತು ಕೊರಡು. ಆಟಿ ತಿಂಗಳು 31 ದಿನ 14 ದಿನ 14 ನಮ್ಮದ ಕಷಾಯ ಅಪ್ಪೆ ಕೊರಡು ಆಯ್ತು ಅರ್ಥ. ಬಲೀಂದ್ರನ ಅಪ್ಪೆ ಬರಡು ಉದೇನ ಕೊರಡು ಮಾತ ತುಳು ಅಪ್ಪೆಲು ಅಗಲು ಬಲೀಂದ್ರನ ಅಪ್ಪೆ ಲೆಕ್ಕ ಹೃದಯವಂತ ಅಪ್ಪೆ ಅವಳು, ನೈಜ ಅಪ್ಪೆ ಅವಳು ಒಂದು ಅರ್ಥ. ಸೋಣದ ಸಂಕ್ರಾಂತಿಗೆ ಬೊಡಿದಿನ ಕಡಪುಡ್ನು ದಾಯ್ಕೆಂಡ ಭಾಗ್ಯಲಕ್ಷ್ಮಿನ ಆಟಿದ ಕತ್ತಲೆಗಳಿದು ಸೋಣದ ಬೊಳುಪು ಭಾಗ್ಯಲಕ್ಷ್ಮಿ ಅರ್ಪಿನಂಚಿತ್ತನ ಪೊಡ್ತು, ಕಡ್ಯದಜ್ಜಿನ ಗಿಡಪ್ಪುನಂಚಿತ್ತನ ಪೊಡ್ತು, ಇಲ್ಲದ ಕುರೆ ಕಳೆಪುನಂಚಿತ್ತನ ಪೊಡ್ತು, ನಮಕ್ ಅಟ್ಟಾಡಿಪುನೊಂದು ಬಣಪುನ ಕ್ರಮ ಉಂಡು, ಆಟಿ ಬಿದೈವಾಡ್ ನಂಚಿತ್ತನ ಕ್ರಮ ಒಂಜಿ ಕಡೆ ಪರಂಪರೆ. ಐಡೋಕ ಸೋನದ ಮಹಾಲಕ್ಷ್ಮಿನ ಎದುಕೊನ್ನಂಚಿತ್ತಿನ ಪೊಡು ತಡ್ಯಡು ಸೇಡಿದ ಬರವು ಬರೆದು ತಡ್ಯದು ನಮ್ಮ ಪೆರದನೆ ಪೂವ ತುಂಬೆ ಪೂವ ವಿಂದಿನ ಪೂರ ದೀದು ಲಕ್ಷ್ಮಿನಿ ಎದುಕೊಂಡಂಚಿತ್ತಿನ ಪೊರ್ತುಡು ನಮ್ಮ ಅಪ್ಪೆ ಪಂಡ ಬಲೀಂದ್ರನ ಯಜಮಾಂದಿ ನಮ್ಮಡೆ ಬರಡು ಪಣಪನ ಸಂಕಲ್ಪ ಬೊಂತೆಲ್ದ ಕೊಡಿ ಪರ್ಬಗು ಬಲೀಂದ್ರನೇ ಬರಡು ಅಂತು ನಮ್ಮ ಲೆಪ್ಪೋಲಿಗೆ ಎಂಚಿನ ನಂಬೊಳಿಗೆ ತುಲೆ ನಮ್ಮವು. ಇಂಚಿತ್ತಿನ ನಂಬೊಳಿಗೆದ ಐಸಿರದ ಆರಾಧನೆದ ಪರಂಪರೆ ತುಳುವೆರ್ನವು. ಒಂದಿನ ಕೇನ್ನಗ ಮೆ ಇರ್ಮೆನಾಪುಂಡು. ತುಳುನಾಡಿನ ಬಲೀಂದ್ರನ ಕಥೆನೇ ಬಾರಿ ಮಲ್ಲವು, ಬಾರಿ ಐಸಿರದವು. ಓಡೆ ಮುಟ್ಟ ಕೀಂಡ ಆ ತುಳುನಾಡದ ಬಲೀಂದ್ರನ ಪಾರ್ದನುಡು ಮೂಜಿ ಪ್ರಕಾರದ ಪಾರ್ದನುಂಡು. ಒಂಜಿ ಕಡೆ ಇರುವೆರು ಬೆರಣ ಮಾನಿಲುಂದುಂಡು, ಒಂಜಿ ಕಡೆ ಮೂವೇರು ಬೆರಣ ಮಾನಿಲು ಬರ್ಪುನಂದುಂಡು, ಒಂಜಿ ಕಡೆ ಒಂಜಿ ಬೆರಣ ಮಾನಿ ಬರ್ಪುನಂದುಂಡು. ನಮಕ್ ಅದಿತಿ ಕಶ್ಯಪೆರ್ನ ಬಾಲ್ಯಾದ ಬರ್ಪುನಿ ಇಂದು ಬಣ್ಪನಂಚಿತ್ತುನ ಕತೆ ಉಂಡು. ಗಟ್ಟಂದ ಮಿತ್ತು ಗರುಡಂದ ಲೋಕ ಹರಿಸಿರದೇರೆ ನಾಡಿಡ್ದು ಬತ್ತಿನಿಂದು ಒಂಜಿ ಸಂದಿಂಡು. ಇಂಚ ಪೂರ ಸಂದಿಲೆಡು ತುಳುನಾಡ್ದ ಸಂದಿದ ಪೊರ್ಲೆ ಬೇತೆ. ಎಂಚಿನನಾವುಡು ಬತ್ತುನಂಚಿತ್ತಿನ ವಾಮನ ದೇವೆ ತುಳುನಾಡು ಬೆರಣ ಪನ್ಪನೆ. ಆರು ಬನ್ನಾಗ ಕೊಂಡೆ ಹುಲಿ ಮಂಡೆಬಾಜಿ ಅಲಕ್ಕಂದ ಕೋಲು ಬಲಕಂದ ಬಲ್ಲು ಅವೆನ್ ತೂನಗ ನಮ್ಮ ವಾ ಬೆರಣ ಮಾನಿ ಒಂಚೂರು ಯೋಚನೆ ಉಂಟು. ಅಳತೆ ಮಲ್ಪುನಂಚಿತ್ತಿನ ಕೋಲುಂಡು, ಬಲಕಂದ ಬಲ್ಲು ಪಂಡ ಆಲೋಚನೆ ಮಲ್ಪುಡು ಒಂಚೂರು ವಿಶ್ವಕರ್ಮಗು ಬತ್ತದ ಸಿರುಂಡ ಪಂಡದ ಪಂಡ ಅಕುಲತೆ ಮಂಡೆ ಹುಲಿ ಮಂಡೆ ಬಾಜಿ ಇಂಚ ಬರ್ಪುನ ತುಳುವ ನಾಡ್ ನಮ್ಮ ಇಂಚ ಬರ್ಪುಂಡು ಆ ಪಾರ್ದನಡು. ಇಂಚ ಕೊಂಡೆ ಹುಲಿ ಮಂಡೆ ಬಾಜಿ ಅಲಕಂದ ಕೋಲು ಬಲಕಂದ ಬಲ್ಲು ಪತ್ತೊಂದು ಬತ್ತಿರು ಪಂಡದೊಜ್ಜಿ ಸಂದಿಂಡು. ಇಂಚ ಬತ್ತಿನ ವಾಮನದೇವಿ ಪುರಾಣದ ಕತೆಗೆ ಬೋಕ ಬಲಿಚಕ್ರವರ್ತಿ ನೂತನ ಯಾಗ ಮಲ್ಪೇರು. ಆ ನೂತನ ಯಾಗ ಮಲ್ತಂದಂಡ ಶುಕ್ರಾಚಾರ್ಯರನ ನೇತೃತ್ವಡು ಬೇರೆ ಇಂದ್ರಪೀಠ ಅಲಂಕಾರ ಮಲ್ಪೊಡು. ಇಂದ್ರಜಿಡ್ಡೆ ಒಂಜಿ ಒರಿಟ ರಟ್ಟಿ ರಡ್ಡು ಕತ್ತಿ ಕುಲ್ಲೇರೆ ಆಪುಜಿ ಮಣಮ ತೆರಿನಂಚಿತ್ತಿನ ನಾಲ್ಕೈತ ನಾರಾಯಣ ದೇವರು ಪೇರುದ ಋತು ಮಲ್ತನಂಚಿತ್ತಿನ ಅತಿಥಿ ಕಶ್ಯಪರಿಗೆ ಗರ್ಭಡು ಬಾಲ್ಯಾದ ಉದಿತ ಬರ್ಪೇರು, ಬೊಳಿಯ ತಾಮರೆ ಕುಸುಮಾದಿ ತಳ್ಳು ಉದಿತ ಬರ್ಪೇರು. ಅರೆಗೆ ಮಾತ ದೇವಿಕಲ್ನಗ್ಲು ಬೆತೆ ಬೇತೆ ಸೊತ್ತುನು ಕೊರ್ಪೇರು. ಎಂಚಿನ ಕೊರುನಂಡ್ಲ ಒವುಲ ಶಾಸಿತತ್ತು ಪಣ್ಪನ ನಿಲೆಟ್ಟೆ ತುಳುವೇರ್ನ ಕೃಷಿ ಕಡ ಒವು ಸೊತ್ತುಂಡು ಖಾಲಿ ಕೋಮನುಡು ಬರ್ಪೀರ. ಆರುಬಾಡ್ನ ಕಡವಾದಿಪ್ಪು ಸಿರಿಗಿಂಡಾದಿಪ್ಪು ಒಂದು ಪೂರ ತ್ಯಾಗದ ಸಂಕೇತ ಆದಿಪ್ಪು. ಅಂಚ ಬತ್ತಿನ ವಾಮನ ದೇವೆರ್ ಭೂಮಿ ಅಪ್ಪೆನ್ ಭಾರೀ ಪೊರ್ಲುಡು ಆಂದಿತ್ತಿನಂಚಿನ ತುಳುವಾಲ ಬಲೀಂದ್ರಗ್ ಉಂದು ಭೂಮಿಯನ್ನ ಚಪ್ಪನ್ನ ದೇಶೆಯನ್ನ ಆಸ್ತಿಯನ್ನ ಬದುಕಿಯನ್ನ ಯಾನು ಹೋಮ ಮಲ್ತೆ ಯಾನು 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 ಪಣಪುನಂಚಿತ್ತನ ಅಹಂಕಾರ ಪೊರ್ಲುದ ಬೊಳ್ನೈತ ತುಡರ್ ಅರ್ಲೊಂದಿಪ್ಪನಾಯ್ಕ ಕರಿ ಪತ್ತಿಲಕ ಕರ್ಜಿಮೆ ಪತ್ತುಂಟೆ ಅಂಚ ಪತ್ತನ ಪಗ ಈ ಕರ್ಜಿಮೆನ ರಟ್ಟೆಯರೆ ಬೋಡಾದು ನಾರಾಯಣ ದೇವೆರ ಬೆರಣಮಾನ್ಯ ಉರುವಾದ ವಾಮನ ದೇವೆರ್ನ ಒರುವಾದ ಬತ್ತದು ಸಾಮಂದ ಬಾಲಿಕೆ ಕಡದು ವಾಮಂದ ಕೊಟ್ಯಾಗ ಪೊಗ್ಗುನಗ ಅರಿಗ್ಲ ಗೊತ್ತಾಪುಣ್ಗೆ ಸತ್ಯುಡು ನೀತಿಡು ಮೇಲಾಯಿ ಬಲೀಂದ್ರನ ಚಿತ್ತೂರು ತೆರಿಯೋನರೆ ಇತ್ತನೆ ಪೋಪೆ ಬಲಿರಾಜ್ಯ ಮುಖದೀದು ಪೋವಡು ಆಯ್ಡ ಒತ್ತೆದಾನನು ಕೇನುಡು ಅಂದು ಆರೆ ಬಿದಡುವೆರ್ಗೆ ಪಂಡ ಆಯನ್ ನೆತ್ತುಳೆದ ತಿರ್ಲುದಾದ ಅಂದು ತೆರಿಯೊಂಡ್ರೆ ಒಡೆಮುಟ್ಟ ಕೇಂಡ ಕಲಿಯೋಡು ಕಲಿ ಆಯನ ಚಾತುರ್ಪು ನಡಪಡೆ ಕಲಿಲ್ಲ ಕುತ್ತಟ್ಟುಡು ನೇಲಾದ ತಿರ್ತು ಮಿತ್ತು ಮಲ್ತ ನೇಲಾದ ಕಾರಿಗೆ ಬಂಗಾರದ ಸರಪೊಲಿ ಕಂಟೆಲ್ಗೆ ಬೊಳ್ಳಿನ ಸರಪೊಲಿ ತಿಗಲಿಗೆ ಕರ್ಬನ್ನ ಸರಪೊಲಿ ಬಾಡ್ದು ಮುಂಚಿದ ಅಗುಡೆ ಪಾಡ್ದಾಯಿಗೆ ಹಿಂಸೆ ಕೊರ್ಪೇರು ಶುಕ್ರಾಚಾರ್ಯ ಬಲಿ ಚಿತ್ತನ ಕತೆ ಇಂಚ ದೈವದೇವರನ ಗುಡಿಗುಡಾರಗು ಪೂರ ಬಿಗಪಾಡ ಬವೇ ಬಣ್ಪುನಂಚುತ್ತನ ಒಂಜಿ ನುಡಿಕಟ್ಲುಂಡು. ಇಂಚ ನೂದನೆ ಯಾಗ ಮಲ್ಪುನಂಚುತ್ತನ ಪೊರ್ತುಡು ಮೇರು ತಡ್ಯ ಕಡಪೇರು ಬಾಲೆಮಾನಿ ತನ್ನ ಬೆರ್ಮೆಜಿಡ್ಡೆಡ್ದು ಲಕೊಂದು ಬತ್ತಿನಂಚಿತ್ತಿನ ಬಲಿಚಕ್ರವರ್ತಿ ತನ್ನ ಯಜಮಾಂದಿ ಸೀದ ಬತ್ತು ಬೆರಡಮಾನಿ ಎದಕ ಎದ್ಕೊನೊಂದು ಬೆರ್ಮಜಿಡ್ಡೆಡೆ ಕುಲ್ಲ ವಾ ಕಾರಣಗುಲ ಒಂಜಿ ಹೋಮಗು ಯಜ್ಞಗು ಅತ್ತಂಡ ವಮಜಾಲಗು ಕುಲ್ಲಿನಂಚಿತ್ತಿನಾರ ಬೆರ್ಮಜಿಡ್ಡೆಡ್ದು ಲಕ್ಕೆರೆ ಜೈಟುಕೊನದು ಕುಲ್ಲಾವಿರು ದೇವರ ಲೆಕ್ಕ ಬತ್ತಿನಾರು ಮಾತಿರಲ ಮನಸ್ಸನ್ನು ಒಯ್ಪೀರು ವಾ ಮನ ಮಾತಿರಲ ಮನಸ್ಸನ್ನು ಒಯ್ಪೀರು ಆಕರ್ಷಣೆ ಒಳಗಾಪೀರು ಒರುವರ ಶುಕ್ರಾಚಾರ್ಯರೇ ಲಕ್ಕು ಬೇರು ಲಕ್ಕದಾದ ಆಯ್ವಕ್ಕೋ ಬಲಿಚಕ್ರವರ್ತಿ ಕೇನ್ವೇರು ಇರೆಗೆ ದಾನೆ ಬೋಡುದು ಪೂರ ಆತಿಥ್ಯ ಮಲ್ತದ ಆಯ್ವಕ್ಕ ಆರ್ನ ಕಾರದ ಅಗ್ನಿ ಕರಿಪೀರು, ಕೈತ ಅಗ್ನಿ ಕರಿಪೀರು, ಮೋನೆದ ಅಗ್ನಿ ಕರಿಪೀರು, ಪ್ರಶ್ನದ ಅಗ್ನಿ ಕರಿಪೀರು, ಬಂಜಿದ ಬಾಜೆರ್ಗ್ ವ್ಯವಸ್ಥೆ ಉಂಡು ಪನ್ಪೇರು. ಅಕೇರಿಗೆ ದಾದೆ ಬೋಡುಂದು ಕೆನ್ನಗ ನಿನ್ನ ದಾನ ತೂದು ಕಲ್ತೆಗ್ ಸಾರ ಬೆರಣರಿಗೆ ಬೆರಣ ಭೋಜನ ಬಂಗಾರದ ಇರೇಟ್ ಇರ್ಲಿಗೆ ಸಾವಿರ ಜನಕ್ಕೆ ಬೆರಣ ಭೋಜನ ಕೊರ್ಪ ಎಂಕ್ ನಿನ್ನ ಈ ದಾನ ಧರ್ಮ ತೂದಾನಗ ನಿನ್ನ ಮೋಕೆನ ತೂದಾನಗ ಈ ಸತ್ಯಾತ್ಮೆ ಧರ್ಮಾತ್ಮೆ ದಾನಿ ಬಣಪುನ ಅರ್ಥ ಆಪುಂಡು ನಿನರ್ದು ದಾದಾನಲ ದಾನ ಬೋಡುಂದಾಪುಂಡು ಆ ಮಲ್ಲ ದಾನ ಬುಡ್ಚಿ ಎನ್ನ ಕಾರಡಿ ಮೂಜಿ ಮುಟ್ಟು ದುನ್ನ ಭೂಮಿನ ದಾನ ಕೊರ್ಲ ಅಂತ ಕೆನ್ನ. ಆಜಿ ದೇಶ ಕೊರುವೆ ಇರೆ ಕಂಜಿ ಕೈ ಕಂಜಿ ಕೊರುವೆ ಸಾವಿರ ಸಾವಿರ ಕಂಜಿ ಕೈ ಕಂಜಿ ಕೊರುವೆ ಅರಂತಡೆ ಕೊರುವೆ ಎಂಚಿನ ಕೇಂಡ್ಲ ಅವು ಬುಡ್ಚಿ ಕಂಜಿ ಕೈ ಕಂಜಿ ಕೊರ್ನ ಪಿಲಿ ಬಲಿಪೆ ಪತ್ತು ಬೋವು ಒಣ್ಣ ಮಂದೆ ಕೊರ್ನ ಎಂಕ್ ಯಾನ್ ಬೆರಣಮಾನ ಎಂಕ್ ಆದೆರೆ ಬೇರೆ ಬಂಗಾವು ಸಂಪತ್ತು ಕೊರಿಯಂಡ ಕಳುವಗಾಕಿರಿಡ್ದವಯ್ಯ ಓಲ ಬುಡ್ಚಿ ಹೆಂಗ್ ಕೊರ್ಪಡ ಮೂಜಿ ಮುಟ್ಟು ಭೂಮಿ ದಾನ ಕೊರ್ಲ ಅಂದಕ್ಕೆ ಎನ್ನಗ ಐಟ ದಾನೆ ಮಲ್ಪರ ಅಂದಕ್ಕೆ ಎನ್ನಗ ನಾಗಗ ನಾಗಸ್ಥಾನ ದೈವಳೆ ದೈವಸ್ಥಾನ ದೇವರಿಗೆ ದೇವಸ್ಥಾನ ಗುಮಾಡ ಕಟ್ಟಾವೆ ಅಂಕ ಆಯನ ಮಲ್ಪಾವೆ ಪೂಕರೆ ಪಾಡಾವೆ ಕಂಬಳ ಮಲ್ಪಾವೆ ಒಂಜಿ ಎತ್ತು ಪೊರ್ಲುದ ತುಳುನಾಡದ ಕಲ್ಪನೆ ಒಂಜಿ ಅನಾವರಣ ಮೂಜಿ ಮುಟ್ಟು ಭೂಮಿಡ್ ಮಲ್ಪೆರು ಮೂಜಿ ಮುಟ್ಟು ಬಂಡ ದೇವೆರ್ನ ಮೂಜಿ ಮುಟ್ಟು ಏತ್ ಮಲ್ಲ ಪಣು ಆಲೋಚನೆ ಮಲ್ಪಡು ತುಳುವೆರಿಗೆ ಮೂಜಿ ಪಣಪುನ ಶಬ್ದ ಭಾರಿ ಮಲ್ಲ ಐಟಿಯಾನ ಮಲ್ಪಾವೆ ಪಣದ ಪನ್ನಗ ಬಲೀಂದ್ರೆ ವಾ ಒಂಜಿ ಲೋಕಗು ಪೋದು ಇರೆಗಾನ ಕೊರ್ಪೆ ಅಂದ್ ಭಾಷೆ ಕೊರ್ಪೆ ಕೊರ್ದಾದು ಶುಕ್ರಾಚಾರ್ಯರು ವಾರೀತಿ ಎಚ್ಚರಿಕೆ ಕೊರುನಾಣ್ಲ ಇಜ್ಜಿ ಭಾಷೆ ಮಾರುನ ಬಂಟೆ ಯಾನತ್ತು ಒವೇ ಕಾರಣಗು ದೇವರೇ ಬೈದಿನಿಂದ ಆರು ತೆರಿಪೆಂದಂಡ ದೇವೆರ್ನ ಕೇನುನ ಕೈಯಾಪುಂಡು ಎನ್ನ ಕೊರ್ಪಿನ ಕೈಯಾಪುಂಡು ಅಂಚಾನದ ಇಂಕು ಕೊರಿಯರ್ನೇ ಎತ್ತವಡು ಈರನ್ನ ಗುರುಕುಲು ಇಂಕ ಅಡ್ಡಿ ಪಾತೆರ್ರೆ ಬಲ್ಲಿ ಅನು ಕೊರ್ಪಿನೇ ಬಡದಾನಗ ಆರು ಸಾಪ ಕೊರ್ಪಿರು ಈ ನಟ್ಟು ಪರ್ದೇಸಿಯಾಲ ದೇಶಾಂತರ ಬೋಲ ಪಣಪುನ ಕೊರ್ಪಿರು ಅವೇ ನಡ ದೇಶಾಂತರ ಗೋಪಿನ ಪಾತಾಳ ಗೋಪನ ಗತಿ ಬರ್ಪುಂಡು ಆ ಪೊರ್ತುಡು ನಾರಾಯಣ ದೇವೆರು ಬನ್ಪೇರು ಕಲ್ತೆಗ ನಾಲನೆ ಜಾಮಂದ ಪೊರ್ತುಗು ಬರುವೆ ನಾಲಂದೆ ಜಾಮಂದ ಪೊರ್ತು ಪಕ್ಕಿ ಚಿಲಿಪಿಲಿಂದ ಗೂಡು ಬುಡುಪನ ಪೊರ್ತು ಕಂಜಿ ಕೈ ಕಂಜಿ ಕಿದ ಬುಡುಪನಂಚಿತ್ತನ ಪೊರ್ತು ಈ ಪೊರ್ತುಡು ಕೋರಿ ಕೆಳೆಪುನ ಪೊರ್ತುಡು ಯಾನ ಬರುವೆ ಈ ನಿದಿರ್ಪಡ ನಿದಿರ್ಪಡ ಆ ಪೊರ್ತುಡು ಯಾನ ಕೇರ್ನ ದಾನನು ಜಲಕಂದ ಕೆರೆಗೆ ಬೋದು ಈ ಜಲಕಮಲ್ತೊಂದು ಬರ್ತದೆ ನಿನ್ನ ಬಡಿದಿನೊಟ್ಟಿಗೆ ದಾರೆ ಮೈತು ಕೊರಡೊಂದು ಪನ್ಪೇರು ಮತ್ತೊಂದೇ ಕಲ್ತೆಗೆ ಬರ್ಪೇರು ಬನ್ನಗ ಮೇರು ತಯಾರಾದ ಬಲಿಚಕ್ರವರ್ತಿ ಕೊರಿಯರೆ ಕೊರ್ನಗ ಈ ಶುಕ್ರಾಚಾರ್ಯರು ಪಣಿಕಪ್ಪೆದ ಒರುವಾದ ಬತ್ತದು. ದಾರೆ ಮೈಪುನ ಕೊಂಬುದ ಗಿಂಡೆದ ಕೊಂಬುಡು ಬತ್ತದು ಅಡಂಗದು ಕುಲ್ಲುವಿರ ಅರ್ಲಾ ಒಂಜಿ ಎಸ್ಸ ಕಟ್ಟಿ ಖ್ಯಾತಿಕೆರಿ ಖ್ಯಾತಿನಿಗೆರ್ನ ದೋಸಗು ಪತ್ತಬತಾರದ ಏಸಗಟ್ಟಿನ ನಾರಾಯಣ ದೇವರಿಗೆ ಶುಕ್ರಾಚಾರ್ಯರನ ಕುಡಂಜಿ ಈ ಏಸುಡು ಕುಲ್ದಾನಗ ದಾರೆ ಮೈಪಿ ಬಲಿಚಕ್ರವರ್ತಿ ನೀರು ಜಪ್ಪುಜಿ ವೇಳ ದರ್ಬಿಡು ಆ ಕೊಂಬುದ ಗಿಂಡೆಗು ಕುಟ್ಟಿನಡೆ ಶುಕ್ರಾಚಾರ್ಯನ ಒಂಜಿ ಕಣ್ಣು ಪೋಪುಂಡು ಒಕ್ಕಣ್ಣೆ ಶುಕ್ರೆ ಎಂದು ಪುದರು ವಾಮನ ದೇವರು ಶುಕ್ರಾಚಾರ್ಯರ ಕೊರ್ಪೆರಿಂಚ ದಾರೆ ಮೈತದ ಕೊರ್ನಂಚಿತ್ತಿನ ಈ ಭೂಮಿನ ಪಡೆವುಡತ್ತೆ ಈ ಪಡೆವುಡತ್ತೆ. ಅಪಗ ನಾಲ್ಕೈತ ನಾರಾಯಣ ದೇವರು ಒಂಜಿ ಮುಟ್ಟುಡು ತೀರ್ಥ ಏಳು ಲೋಕ ಕುಡಂಜಿ ಮುಟ್ಟುಡು ಮಿತ್ತ ಏಳು ಲೋಕನ್ ಲಪ್ಪೇರು ಕುಡಂಜಿ ಮುಟ್ಟು ಭೂಮಿನ ಇಂಕ್ ಬೋಡು ಓಲು ದೀವಣಂದು ಕೆಂಡೆಂಡ ದಾತುಂಡು ದೇವರೇ ಸರ್ವಸ್ವಲ ಈರ್ನನೇ ಎನ್ನ ತರತೆ ಮಿತ್ತ ಕಾರದಿಲ್ಲ ಎಂದು ಬನ್ನಗ ಎನ್ನ ಸರ್ರ ಬುಡ್ದು ಬೇತೆ ದಾಲಜ್ಜಿ ತರತೆ ಮಿತ್ತ ಕಾರದಿಲ್ಲ ಎಂದು ಬನ್ನಗ ವಾಮನ ದೇವರು ತರತೆ ಮಿತ್ತ ಕಾರದೀತು ಆಯಗ ವಿಶ್ವರೂಪನು ತೊಚ್ಪವೇರು ವಿಶ್ವರೂಪನು ತೊಚ್ಪವೇರು. ಭಾರೀ ಪೊರ್ಲುಡಾರ್ನ ಐಸಿರ ಕಾರಿಡುಪ್ಪುನಂಚಿತ್ತನ ತುದೆಕುಲು ತರೆಟುಪ್ಪುನಂಚಿತ್ತನ ಮಲೆ ಮೈಂದುಲು ಇಡೀ ಸರ್ರೊಡುಪ್ಪುನಂಚಿತ್ತನ ಪ್ರಕೃತಿಲು ಪೂರ ಪಕ್ಕಿ ಪರಿಣೆಲು ನಾಗಸಂತತಿಲು ಸೂರ್ಯಚಂದ್ರರು ಮುಕ್ಕೋಟಿ ದೇವಿರ್ಕುಲು ಪೂರ ಇಮೆರ್ನ ಶರೀರುಡು ತೋಜುನು ತೋಜಿದಾನಗ ಶರಣು ಬತ್ತಿನಂಚಿತ್ತಿನ ಬಲೀಂದ್ರಗೆ ಎಚ್ಚರಿಕೆ ಮಲ್ಪಿರು ಲಕ್ಷ್ಮೀ ಪಂಡ ನಿನ್ನ ಅಪ್ಪೆ ಮಗ ಲಕ್ಷ್ಮೀ ಪಂಡ ಎನ್ನ ಉಡಲು ದರಸಿ ಅಲ್ಲಿನ ಸೊಂಟೊಡ್ದು ತೀರ್ಥ ಗಲಸೆರೆ ಬಲ್ಲಿ ಒಕಾರ ಗೆಜ್ಜಾದಾವಡು ಒಕ್ಕನೂಲಾವಡು ಬಂಗಾರದವು ಪಾಡ್ರೆ ಬಲ್ಲಿ ಪಾಡುಂದಂಡ ದೋಷಂತಾಪುಂಡು ಕಲಿನ ಬಂಗಾರದ ಸಂಕಲದ ಕಾರಣ ಕಟದ ಉವೇ ಕಾರಣವು ನಿನ್ನ ಅಪ್ಪೆನು ಎನ್ನ ಎನ್ನ ಎನ್ನಾಂದು ಯಜಮಾನಿಕೆ ಪೋಯ ಅಂಚಾದು ನಿಕ್ಕು ಕೊರ್ನಂಚಿತ್ತಿನ ಈ ಒಂಜಿ ಪರೀಕ್ಷೆ ನೆಟ್ಟಿ ಸೋತಿಜ ನೂತನ ಯಾಗ ಈ ಪೂರ್ಣ ಮಲ್ಪ ಪೂರ್ಣ ಮಲ್ತಂದಂಡ ಈಂದ್ರೆ ಆಪನೆ ಏ ಪಾಪ ಇತೆತ್ತು ಒಂಜಿ ಒರೆಟ ರಡ್ಡು ಕತ್ತಿ ದಿಯರಾಪುಜಿ ನನೊಂಜಿ ಬರ್ಪುನ ಮನ್ವಂತರುಡು ಇಂದ್ರೆ ಅಪ ಈ ಚಿರಂಜೀವಿ ಆದಿಪ್ಪುಲ ಆತುನೇಟ ಓಲಿಪ್ಪುಡು ಕೆಂಡ ನೆಲ್ಲಿದ ಮರ ತಡಿದ ಕೀಳು ಕಂಚಿ ಮೇಲು ಕಂಚಿ ಕಂಚಿ ಕಡಗಂದ ಕುಳ್ಳು ಧರ್ಮೇಡ ವಾಲಗಾಲ ಪನ್ನಗ ಶುಕ್ರಾಚಾರ್ಯರು ಕೊಡ್ತನ ಶಾಪದಲ್ಕ ಯಾನು ನಿನ್ನ ಅರಂತಡೆದ ಪಿದಯಿ ಕಾಲೆ ನಾಯಾದ ನಿನ್ನ ಕಾತೊಂದಿಪ್ಪೆ ಪಣಪುನಂಚಿತ್ತ ಆಶೀರ್ವಾದನು ಕೊರ್ಪಿ ಇನಿಕ್ಕಲ ತುಳೆ ತುಳುನಾಡು ನಾಯಿಗೆ ಕಲ್ಲಕ್ಕನ ಪಣ್ಪೇರು ನಮಗೆ ಕಲ್ದಕ್ಕಡ ಮಗ ನಾಯಿ ಪಂಡ ನಾರಾಯಣ ದೇವರು ಎಂದು ಪಣ್ಪೇರು ಅಂಚಾತಿ ನಾಯಿ ನಾರಾಯಣ ದೇವರಿಂದಂಡ ಒವ್ವೋ ಪ್ರಾಣಿ ಓಳೋಲಿಪ್ಪಡು ಅವಲೇ ದೀಪನ ಪದ್ಧತಿಲ್ಲ ನಮ್ಮ ಹಿರಿಯಾಕಲು ಕೊರ್ಪೇರು ಜಾಲುಡು ನಾಯಿ ಉಲೈಡು ಪುಚ್ಚೆ ಪುಂಚೊಡು ಮರಿ ಪುಂಚದ ಮರಿ ಮಂಚೊಗು ಬರ್ರೆವಲ್ಲಿ ಜಾಲದ ನಾಯಿಲ ಮಂಚೊಗು ಬರ್ರೆವಲ್ಲಿ ಇಂಚಪುರ ಕ್ರಮ ಉಂಡು. ಅಂಚ ನಾರಾಯಣ ದೇವರನ ಈ ಕತೆ ಅತ್ತಂಡ ವಾಮನ ದೇವರನ ಈ ಕತೆ ನಮಕ್ ತುಳುನಾಡದ ಬಲೀಂದ್ರಗ್ ನಮ್ಮ ಬಲೀಂದ್ರ ಲೆಪ್ಪುನ ಕತೆತ ಉಳತಿರ್ಲು ಅಂಚಿತ್ತಿನ ತುಳುನಾಡದ ಬಲೀಂದ್ರನ ಆಶೀರ್ವಾದ ನಂಕಿ ಪಡೆ ಎಂಕು ಸ್ವರ್ಗಲ ಮುಖ್ಯತ್ತು ಎಂಕು ಚಿರಂಜೀವಿತ್ವಲ ಮುಖ್ಯತ್ತು ಎನ್ನ ಅಪ್ಪೆನು ತುಯ್ಯರೆ ಯಾನು ಏ ಬರಡು ಪಂಡ ಭೂಮಿ ಅಪ್ಪನ ಮಿತ್ತು ಆತ ಪ್ರೀತಿ ಬಲಿ ಚಕ್ರವರ್ತಿಗೆ ಅಂಚಿನ ಆ ಬಲಿ ಚಕ್ರವರ್ತಿಗಿತ್ತಿನಂಚತ್ತನ ಮೋಕೆ ನಂಗೆ ಮಾತೆರೆಗ್ಲ ಆ ತುಳುವಪ್ಪೆನ ಮಿತ್ತಿಪ್ಪಡು ಭೂಮಿ ಅಪ್ಪೆನ ಮಿತ್ತಿಪ್ಪಡು ಆ ಭೂಮಿ ಅಪ್ಪೆ ನಮ್ಮನ್ನು ಏಪಲ ಕಂಜಿ ಕೈ ಕಂಜಿ ಬೆಳೆಸಲ ಭಾಗ್ಯವನ್ನು ಪೆರ್ಚ ಹಿರಿಯಾಕಲ್ನ ದಯತೊಟ್ಟಿಗೆ ನಮ್ಮನ್ನು ಕಾತೊಂದು ಬರಡು ತುಡರ ಪರ್ಬದ ತುಡರ ದೈಸಿರ ಮಾತಿರ್ನ ಬದುಕಿಡ್ಲ ಪರಡಡು ಕತ್ತಲೆ ಕರಿಯಡು ಕರ್ಜಿಮೆ ಮಾಜಡು ಬೊಳ್ಳಿ ಮೂಡಡು ಬೊಳುಪು ತೋಜಡು ನಮ್ಮ ಬದುಕಿಡು ಏಪಲ ಅನ್ಯಾಯ ಅನಾಚಾರ ಕೊಲೆ ಸುಲಿಗೆ ಭ್ರಷ್ಟಾಚಾರ ನನ್ನೊಂಜಿ ಬೊಕ್ಕೊಂಜಿ ಹಾಳು ಕತ್ತಲೆ ಪೂರ ದೂರ ಮೆಗ್ಗಿಬಲೈ ಪಣ್ಪುನ ಭಾವನೆ ತಗೆ ತಂಗಡಿ ಪಣ್ಪುನಂಚಿತ್ತನ ಭಾವನೆ ಬಂಧುತ್ವ ಪಣ್ಪುನಂಚಿತ್ತನ ಭಾವನೆ ರಾಷ್ಟ್ರ ಪ್ರೇಮದ ಭಾವನೆ ಗುರುಭಕ್ತಿದ ಭಾವನೆ ಮಾತೆದ್ದಲ ಮುಖ್ಯವಾದ ಅಪ್ಪೆಮ್ಮನ ಮಿತ್ತದ ಭಯಭಕ್ತಿ ದೈವದೇವರನ ಮಿತ್ತಿಪ್ಪುನಂಚಿತ್ತನ ಶ್ರದ್ಧೆ ಇದು ನಮ್ಮ ಬದುಕಿಡು ಶಾಶ್ವತವಾದ ಒರಿಯಡು ಈ ಜಗತ್ತೇ ವಿಶೇಷವಾಯಿನಂಚಿತ್ತಿನ ಸಾತ್ವಿಕ ಅತ್ತುಂಡ ವಿಶೇಷವಾಯಿನ ಶಕ್ತಿಶಾಲಿಯಾಯಿನಂಚಿತ್ತಿನ ದೇಶಾವಡಿ ಪಣಂಚಿತ್ತಿನ ಬೊಳುಪುದ ದೇಶಾವಡಿ ಪಣಪುನ ನಿಲೆಟ್ಟು ಮಾತೆರೆಗಳ ಕುಡೊರ ಬೊಕ್ಕೊರ ತುಡರ ಪರ್ಬದ ಐಸಿರನು ಕತ್ತಲೆ ಸರ್ ಕತ್ತಲೆ ಸರಿಯಡು ತುಳ ಬೊಳ್ಳಿ ಮೂಡಡು ಮಾತೆರೆಗಳ ಎಡ್ಡೆ ನಿಕಲ ಮೋಕೆದ ಕತ್ತಲ್ ಸಾರ್ ತುಳು ಬಳ್ಳಿ ದಯಾನಂದ ಕತ್ತಲ್ ಸಾರ್ ಕೂಡೋಲ ನಿಕ್ಲೆಗ ಮಾತೆರೆಗಳ ತುಡರ ಪರ್ಬದ ಎಡ್ಡೆ ಪುನ ಬೈಕುವೆ. ಸೊಲ್ಮೆಲು ಸೊಲ್ಮೆಲು ಸೊಲ್ಮೆಲು.